ಅಪ್ಪೆ ಕೊರಪೊಳು ಮೈರೆ ಅಮ್ಮೆ ಉರವಣ ಓಡಿ ಮುಕುಲ್ನ ಮೋಕೆದ ಬಾಲೆ ಆದ ಪುಟ್ಟಿನಂಚಿತ್ತಿನ ಕೊರಗತನಿಯೆ ಬಾರಿ ತನ್ನ ಬದುಕುಡು ಬಾರಿ ಬೇನೆ ತಿಂದು ಬಾಲೆ ಅದು ಪುಟ್ಟುದು ಕೆಲವು ಕಾಲುಡೆ ಅಪ್ಪೆಮ್ಮನ ಕಡೆದು ಮಿತ್ತ ಏಳು ಕೊಪ್ಪ ತಿರ್ತ ಏಳು ಕೊಪ್ಪ ನಾಶ ಆಯಿ ಬೊಕ್ಕೋ ದಿಕ್ಕು ಮುತ್ತುದು ದಿಸೆ ಅಳಿದು ಅಂಡುಗು ಕಟ್ಟೆರೆ ಕುಂಟುದಾಂತಿನಂಚಿತ್ತಿನ ಕಾಲೊಡು ಕದಿರದ ಮಂಜರ್ದ ಬೆದರದ ಮಂಜಗು ಕಳಿತು ಮುಂದು ಪೋಪನಂಚಿತ್ತಿನ ಮೈರಕ್ಕ ಬೈದೆತಿ ಈ ಬಾಲೆನು ತೂದು ಈ ಬಾಲೆದ ಒರುವರದ ತೆಲಿಕೆ ಒರುವರದ ಬುಳಿಪುನು ತೂದು ಏರು ಮಗ ಅಂದಕ್ಕೆ ಎಂಕ ದಿಕ್ಕು ಮುತ್ತುದುಂಡು ದಿಸೆ ಅಳಿದುಂಡು ಹೊರ ಎನ್ನೆದುರು ಬಲ ಪನ್ನಗ ಅಂಡುಗು ಕಟ್ಟೆರೆ ಕುಂಟಿಜ್ಜಿ ಪಂಡಿನಡೆ ತನ್ನ ಪಚ್ಚಡೆ ತೆರಿಯನ ದಕ್ಕಿನಡೆಗೆ ಆ ಮೈರಕ್ಕ ಬೈದೆದು ಕೊರನ ಪಚ್ಚಡೆ ತೆರಿಯನ ಅಂಡುಗು ಕಟ್ಟದ ಬತ್ತನಂಚಿತ್ತನ ಬಾಲೆ ಆ ಮೈರಕ್ಕ ಬೈದೆದು ಭಾರಿ ಮೋಕೆಡು ತಾಂಕದು ಕದಿರ ದೇವರ ನಡೆಕ್ ಸಂದೈತ ಆಪುನಂಚಿತ್ತಿನ ಮಾಡಪತ್ತಿ ಮೈಸಂದಾಯರಿಗೆ ಸಂದೈತ ಆಪುನಂಚಿತ್ತಿನ ಏಳಾಲ ಪುದೆನ ಕೊಣಪುನಂಚಿತ್ತನ ಜಬದಾರಿನ ದಿತ್ತೊಂದು ಅವಳು ಕೈಪೂಲದ ಮರಕ್ಕೆ ಪೋದು ದೇಬೇರೆ ಮುಗುಳಿಗೆ ಕಾರದಿ ನಡೆ ಮಾಡಪತಿ ಮೈಸಂದಾಯಿನಾರೆ ಮಾಯಮಲ್ತಿ ನಡೆಗೆ ಕರ್ಣಿಕದ ಕೊರಗತನಿ ಕೊರಗ ದೈವ ಕೊರಗಜ್ಜ ದೈವ ಅದು ಮೆರೆದು ಬತ್ತದೆ ತಾನು ಕಲ್ಲಾಪುದ ನಡಕ್ಕೆ ಮೂಲೊಡು ಬರ್ಪೆರಿಗೆ ಬನ್ನಗ ಬರಿ ವಿಶೇಷವಾದ ಈ ನೆಲಟ ಕಾರ್ಣಿಕದ ಅರಸು ದೈವಳಾಯಿನಂಚಿತ್ತನ ರಾಜನ್ ದೈವಳಾಯಿನಂಚಿತ್ತನ ಪೆರಿಯ ಉಳ್ಳಾಯೆ ಕಿಂಜ ಉಳ್ಳಾಯೆ ಪನ್ಪುನ ಪುದರಡು ಪನ್ನಗ ಪಂಜಂದಾಯ ಪಂಜಂದಾಯ ಬಂಟನ ದೈವಳು ಮೂಲು ಉದ್ದಾರ ಎರಡು ಪಕ್ಕ ಸ್ಥಳತ ಇರುವೆರರ ಸುಳ್ಳ ಕೈ ಸೋತುದು ಬತ್ತದು ಕಲ್ಲಪಾಪುಡು ಬತ್ತು ಕುಳ್ಳುವೆರು. ಈ ಉದಿತ ಬತ್ತಿ ಕಲ್ಲಿಡ ಬತ್ತದು ಕುಳ್ಳುದು ಚಿಂತಾಕ್ರಾಂತಿರಾದಿಪ್ಪುನಾಗ ಆ ಪುರ್ತುಡು ಕೊರಗತನಿಯ ದೈವ ಬತ್ತದು ದಾನೆ ಚಿಂತೆ ಅಂದಕ್ಕೆ ನಡೆಗೆ ಎನ್ನ ಚಿಂತೆನ ನಿಖಿಲ್ದ ಪರಿಹಾರ ಮಲ್ಪರೆ ಅಸಾಧ್ಯ ಅಂದ ಪನ್ನಗ ದಾದ ಪನ್ಲೆ ಎಂದು ಪಂಡಿನಡೆ ಈ ವಿಚಾರನು ಪಂಡಿನಡೆ ದೈವ ಕೊರಗತನಿಯ ಪೋದು ಬಾರಿ ವಿಶೇಷವಾದ ಕುತ್ತಾರದ ನಿಲೆಟ್ಟು ಕುತ್ತಾರ ಗುತ್ತುದ ಕಿದೆಕ್ ಪೊಗ್ಗುದು ಮಾಯಕೊಂದ ಕಬಲತ್ತಿ ಪೆತ್ತನು ಉಂಡು ಮಲ್ತದು ಐತ ಪಾರೆದೆತ್ತದು ತನ್ನ ಅಜ ಕುರುವೇಡು ಪಾರದ ಬತ್ತದು ಇರುವೆರರ ಸುಲೇನು ಬೆರಿ ಪತ್ತನಂಚಿತ್ತಿನ ಕತೆ ಕೇಣಬ ಆ ಸಂದರ್ಭಡು ದೈವ ಮುಡದಾಯಿ ಬತ್ತದು ಬಾರಿ ವಿಶೇಷವಾದ ಸಂಧಾನ ಮಲ್ತದು ಬೇಂಗೋಡ್ದ ಅನಿರ್ದ ಜಮಾತ್ ಪಲ್ಲಿವರೆ ಮುಟ್ಟೋ ನಿಕುಲು ಸ್ವತಂತ್ರ ನಂದ ಭಾರತ ಕಟ್ಟರದ ಕನೀರ ಕಟ್ಟವರೆ ಮುಟ್ಟೋ ದೈವ ಮಲಯಾಳ ಚಾಮುಂಡಿನ ಸ್ವತಂತ್ರ ಮಲ್ಪಾದು ಕೊರಗತನಿಯ ದೈವಗ್ ಈ ವ್ಯಾಪ್ತಿನ ಕಲ್ಪಿಸೈನಂಚಿತ್ತಿನ ಕತೆಕ್ಲೆನ ನಮ್ಮ ತುಪ್ಪ ಅಂಚಿತ್ತಿನ ಕೊರಗತನಿಯ ದೈವ ಬತ್ತದ ಕೊನೆ ಊರಿನಂಚಿತ್ತಿನ ಸುರುಟು ಪಂಜಂದಾಯ ದೈವಗೂ ಸಹಕಾರ ಮಲ್ತನಂಚಿತ್ತಿನ ಮೂಲದ ಜಾಗೆನೆ ಈ ಪುಣ್ಯಕ್ಷೇತ್ರ. ಈ ಪುಣ್ಯಕ್ಷೇತ್ರದ ಉಳೈಡು ವಾರೀತಿರ ಕಾರಣಿಕ ಕೊರಗತನಿಯ ದೈವ ಮೇರೆಪೇರು ಅಂಚನೆ ಕೊರಗತನಿಯ ದೈವದ ಒಟ್ಟಿಗೆ ಸೂತ್ರದ ಗುಳಿಗಜ್ಜನ ಒಂಜಿ ಕಾರಣಿಕದ ಒಂಜಿ ಪೊಲಬುಲ್ನ ತೂಕ ಅಂಚನೆ ಕೊರಗತನಿಯನ ಅಪ್ಪೆ ಕೊರಪೊಲು ಮೈರೇನ ವಾರೀತಿ ಮೂಲ ಆರಾಧನೆ ಮಲ್ಪೆರು ಅಂಚಿತನ ಪುಣ್ಯ ಜಾಗೆಗೆ ಬೈದ ಬಲೆ ನಮ್ಮ ಕ್ಷೇತ್ರದುಲೈ ಪೊಕ್ಕ. ಕೊರಗತನಿಯ ಕೊರಗಜ್ಜ ದೈವ ಪಂಡ ಇತ್ತೆ ಜಗತ್ತಡು ಭಾವುಕ ಭಕ್ತಿಯರ್ನ ಒಂಜಿ ಉಸಲಾದುಳ್ಳೆ ಅಂಚಿತ್ತಿನ ಕೊರಗಜ್ಜನ ಬಗ್ಗೆ ಅಕಲ್ನ ಅಕಲ್ನ ಮನಸ್ಸು ಇಚ್ಛೆ ಕತೆಕ್ಲಿನ ಪನ್ಪನ ಕ್ರಮಕ್ಲಿನ ತುಪ್ಪ ಅಂಡ ಕೊರಗಜ್ಜನ ನಡೆಕ್ ಪೋದು ದೈವದ ಚಾಕಿರಿ ಮಣ್ತೊಂದು ಐತೊಟ್ಟಿಗೆ ದೈವಗ ಮದಿಪು ಕೊರೊಂದು ಬಾರಿ ವಿಶೇಷವಾದ ಅಜ್ಜನ ಒಟ್ಟಿಗೆನೆ ಪಂಡ ನೇಮ ನಡಾವಳಿದ ಒಟ್ಟಿಗೆನೆ ಇಪ್ಪುನಂಚಿತ್ತಿನ ಒಂಜಿ ಅನುಭವಿನಕಲ್ನ ಪಾತ್ರಕ್ಕೆ ನಾವು ಅವನಕ್ಕೆ ಭಾರಿ ಬೋಡುತ್ತನವು ಭಾರಿ ಅಗತ್ಯದವು. ಅಂಚಿತ್ತಿನಿಟ್ಟು ನಮ್ಮ ತುಳುನಾಡು ತುಯಿನಂಚಿತ್ತನಂಜಿ ಪ್ರಖ್ಯಾತ ನಿರೂಪಕಿರಡೂರಿ ಬೊಕ್ಕ ಕೊರಗಜ್ಜನ ಬಾರಿ ವಿಶೇಷವಾಯಿನಂಚಿತ್ತಿನ ಮೋಕೆದ ಬಾಲೆ ರೋಹಿತ್ ಉಳ್ಳಾಲ ನಮ್ಮೊಟ್ಟಿಗುಳ್ಳೇರು ಆರಡು ಈ ಕ್ಷೇತ್ರದ ಕಥೆ ಬಗೆಟ್ ಪಾತಿರಗ. ರೋಹಿತಣ್ಣ ನಮಸ್ಕಾರ. ಮಸ್ತ್ ಕಡೆ ಕೊರಗಜ್ಜನ ಕೋಲದವಳು ರೋಹಿತಣ್ಣನ ಉಪಸ್ಥಿತಿ ಪುಂಡು ಅವು ಸಂಘಟನೆ ಮಲ್ಪು ನೀರು ಮದಿಪು ಪಣಪು ನೀರು ಅಜ್ಜಡ ಪಾತ್ರೆ ಕತೆ ಮಲ್ಪು ನೀರು ನಮ್ಮ ಬುರ್ದುಗೊಳಿದ ಕೊರಗಜ್ಜೆ ಬಂಡ ಈರು ಭಾರಿ ಮೋಕೆ ಈರೆಗೆ ಅಭಿಮಾನ ಮೂಲು ಆ ಬುರ್ದುಗೊಳಿದ ಕೊರಗಜ್ಜೆ ಇಡ ಬತ್ತನ ಆದಿದ ಕತೆದಾದ ಸುರುಕಾದು ಯಾನು ಕೊರಗಜ್ಜನೆ ಅಪ್ಪಲ ಪರಮಾತ್ಮ ಕೊರಗಜ್ಜೆ ಅಂತೀನಿ ದಾಯಕೆಂಡ ಆರೊಂಜಿ ಮಲ್ಲ ದೇವಿಯರ ಶಕ್ತಿ ಅಂತಿನ ಆ ಕಟ್ಟದ ಪ್ರಕಾರವಾದ ಪಂಡಿನಾಲಯ ದೊಂಡೆಡಾವಡವೇತೋ ಕಾರ್ಯಕ್ಕಜ್ಜಲ್ಲನು ಎಲ್ಲೆ ಪ್ರಾರ್ಥನೆಯನ್ನು ಮಲ್ಲ ಶಕ್ತಿಯಾದ ಬೆಳಗಾದ ಕೊರನಂಚಿನ ಸತ್ಯ ಬುರ್ದುಗೋಡಿದ ಮನ್ನದ ಕೊರಗಜ್ಜೆ. ಈ ಮಣ್ಣಿಗೆ ಬರ್ಪಿನೀತ ಒಂಜಿ ಎಲ್ಲ ಪುರಾಪುನು ನಿಕಲ ದುಂಬುದಿ ಓಡುನಾಡ ಕೊರಗಜ್ಜೆ ಈ ಕಟ್ಟಡ ಕಾಯ ಬುಡ್ದು ಮಾಯ ಸಂದು ನಂಚಿನ ಪೊರ್ತು ಕಾಯ ಬುಡ್ದು ಮಾಯ ಸಂದು ನಂಚಿನ ಪೊರ್ತು ಕಲ್ಲಾಪುದ ಗಡಿಟ್ಟು ಬತ್ತುಂತು ನಂಚಿನ ಪೊರ್ತು ಆ ಪೊರ್ತುದ ಗಳಿಗೆ ಪ್ರಕಾರವಾದ ನೇಲಿಲ್ಲ ಸ್ಥಾ ನೇಲಿಲ್ಲದ ಒಂಜಿ ಇಲ್ಲು ದಿಕ್ಕುನು ಕೊಟ್ಟಾರ ಸ್ಥಾನ ನೇಲಿಲ್ಲ ಇಲ್ಲಿಂದ ಅಡೆ ಪೋದು ಒಂಜಿ ಇರ್ಲು ಅಲ್ಪ ಉಂಟುದು ಐದು ಬಕ್ಕ ಸೋಮನಾಥ ದೇವರನ ಅಪ್ಪನೇ ಅಪ್ಪುಂಡು ನನ್ನ ನನ್ನ ದುಂಬುಗು ರುದ್ರಪಾದದ ಸ್ವಾಮಿ ಸೋಮನಾಥ ದೇವರನ ಅಪ್ಪನೇ ಅಪ್ಪಣಿಂಚ ಅಂದಕೇಂಡ ನಿನ್ನ ನನ್ನ ಕಾರ್ಯಕಜ್ಜ ಮಸ್ತಾಯರುಂಡು ಅಪ್ಪಗ ಈ ಪೊರ್ತುದ ಗಲಿಗೇಡು ಕಲ್ಲಾಪುಗು ಈ ಮಣ್ಣುಗು ಪೋಲ ಪನ್ಪಿನಂಚಿನ ಅವಿಕ್ ತಕ್ಕಂಚಿನ ಒಂಜಿ ವಿಚಾರ ಮುಲ್ಪ ನಡಪುಂಡು ಸಿದ್ದೊಲ್ಲಾಯ ಪೆರಿಯೊಲ್ಲಾಯ ಪನ್ಪಿನಂಚಿನ ಪಂಜಂದಾಯ ಬಂಟ ದೀವಲು ಕುತ್ತಾರದ ಈ ಮಣ್ಣದ ಮಲ್ಲ ಕಾರ್ಣಿಕದ ರಾಜನ್ ದೀವಲು ಈ ರಡ್ಡು ದೀವಲೆಗ್ ಅಲ್ಪ ಒಂಜಿ ಪೊರ್ತುದು ಗಳಿಗೆ ಬತ್ತಾರ ಕಟ್ಟದಂದು ಚರಿತ್ರೆ ಇಂಜಕೇಂಡ ಉದ್ಯಾವರದ ದೈವಲು ಒಂದು ಐಕ್ ಅಕ್ಕಲು ಬತ್ತದು ಐನ ಅಲ್ಪ ಅಕ್ಕಲು ಬೆರಿ ಬರ್ತದೆ ಅಕ್ಕನ ಸ್ನಾನ ಮಾಡೋದು ಅಪ್ಪಗ ಅಕ್ಕಲು ಬತ್ತದ ಕುಲ್ಲುನು ಮೂಲೆ ಕುಲ್ಲುದುಪ್ಪುನಂಚಿನ ಪೊರ್ತುಡು ಕೊರಗಜ್ಜೆ ಬರ್ಪಿನ ಸಮಯ ಲಂಚೆನಂಚೆ ಆ ಪೊರ್ತುಡು ಅಜ್ಜಡೊಂಜಿ ದೂರು ಕೊರ್ಪಿಯರ್ ಅಕ್ಕಲು ಅಜ್ಜಡ ಇಂಕ್ಲೆಗ್ ಸ್ಥಾನಮಾನ ಇಂಚಿಂಚ ಆತಿನಂಚಿನ ಪೊರ್ತುದ ಗಳಿಗೆ ಐನು ಇಂಕ್ಲೆನ ಅಕ್ಲೆ ಬೆರು ಪತ್ತು ಕೊರಿಯ ಅಂದಾಂಡ ನಿಕ್ಕೊಂಜಿ ಮಲ್ಲ ಸ್ಥಾನಮಾನ ಕೊರ್ಪ ಅಂದ ಅಪ್ಪಗ ಅಜ್ಜೆ ಪನ್ಪೇರು ಯಾನ್ ಬೆರಿ ಪತ್ತದು ಕೊರುವೆ ಅಕ್ಲೆಗ್ ಸಾರುವೇರು ಮಸ್ತ್ ಪೊರ್ತು ದಾಕೆಂಡ ದುಂಬುದೊಂಜಿ ಕತೆಕಲ್ಲ ಇತ್ತದ ಕತೆಕಲ್ಲ ಭಾರಿ ಅನ್ಯೋನ್ಯವಾದ ಸಂಬಂಧ ಉಂಟು ದಾದಕೆಂಡ ಮಲ್ಲಕ್ಕಲು ಎಲ್ಲಿ ಅಕ್ಲೇನು ಬಳಕೆ ಮಲ್ಪೇರು ಪನ್ಪಿನಕ್ಕೆ ಸಾಕ್ಷಿ ಬಲಿಯಾಂಡ ಈ ಎಡ್ಡಾಂಡ ಯಾನ್ ಪನ್ಪಿನಂಚಿನ ಕಟ್ಟಿ ಎಂಚ ಪಂಡ ಅಜ್ಜೆ ಪನ್ಪಿನ ಒಂಜಿ ಎಲ್ಲಿ ಒಂಜಿ ಸೊತ್ತು ನೆನಿದೇರು ಮಕ್ಕಳು ಎಲ್ಲಿ ಶಕ್ತಿ ನೆನಿದೇರು ಅಂಡ ಅಜ್ಜಡೊಪ್ಪನ ಆತ್ಮಲ ಶಕ್ತಿ ಅಕ್ಲೆ ಗೊತ್ತಿಜಾನು ಅಂಚಿತ್ತಿನ ಪೊರ್ತುಡು ಅಜ್ಜೆ ಸಾರು ಸಾರಿದ ಅಕ್ಲೆ ಪನ್ಪೇರು ಸಾರಿ ಸಾರಿದ ಪನ್ ಅಕ್ಕಲ ಅಕ್ಲೆ ಕೇನಂದಿನ ಪೋತು ಕುತ್ತಾರದ ಗುತ್ತುದ ಆ ಕಿದ ತಡೆ ಪೋದು ಕಬುಲ್ತಿ ಬೆತ್ತದ ಪತ್ತೊಂದು ಮಾಯದ ಐನು ಪನ್ಪೇರು ಐಕ್ಲ ಕೂಡ ಈಗ ವಿಚಾರ ಉಂಡು ಆ ಪೆತ್ತದ ಕಾರ್ ದೆಕ್ಕದು ಐಟ್ ಐಕ್ ಕ್ಷಮೆ ಮಲ್ತದು ಮಾಯದ ಪೆತ್ತ ಅದು ರೂಪ ಮಲ್ಪುದು ತನ್ನ ಅಜ ಕುರುವೆಗೆ ಪಾಡಾದು ಕೊಡ್ದು ಅಕ್ಕಲೇನು ಮಲ್ತದ್ದು ಬೆರಿ ಪತ್ತುವೇರು ಪಂಪಿನ ಕಟ್ಟಿ ಅದೇ ಮುಟ್ಟ ಕನ್ಯೆ ಸಿರಿಕಟ್ಟೆ ಕಂಚಿ ಕಣ್ಣೀರು ತೋಟ ಅಂದು ಇಂಕ್ಲು ಪನ್ಪಿದ್ದೆ ಕನ್ಯೆ ಸಿರಿಕಟ್ಟೆ ಅಂದು ಇರೆ ಗೊತ್ತು ಅದೇ ಮುಟ್ಟ ಬೆರಿ ಪತ್ತಿ ಬಕ್ಕ ಮೂಲು ಬತ್ತಿ ಬಕ್ಕ ಪಂಚಂದಾಯ ಬಂಟನಕಲು ಕೊರ್ಪಿನ ಅಧಿಕಾರ ಇಂಚಿನ ಕೇಂದ್ರ ಕುತ್ತಾರು ಸಾರ್ಲ ಪಟ್ಟ ಸಾವಿರಾಲ ಪಟ್ಟ ಕುತ್ತಾರು ಸಾರ್ಲ ಪಟ್ಟದ ಅಧಿಕಾರುಡು 7 ವರ್ಗ 7 ಕಲ್ಲಡು ಈ ನಿಲೆ ಆವಡು ನಿಕ್ ಇನಿ ಎಂಕ್ಲ ಸ್ಥಾನಮಾನ ಒರ್ತು ಕೊರ್ನೇಕ್ ನನ್ನ ಅಲ್ಪ ನಿಕ್ ಕುಲ್ದಿ ಪಟ್ಟ ಪನ್ಪಿನ ತೀರ್ಮಾನಡು ಅಲ್ಪ 7 ಕಲ್ಲದ ಅಧಿಕಾರ ಕೊರ್ದಿನ ನು ಸುರೂತ ಬತ್ತದ ಮುಲ್ಪ ಉಂತಿನ ಮಾಮಲ್ಲ ಒಂಜಿ ಜಾಗೆ. ರೋಹಿತಣ್ಣ ಕೊರಗಜ್ಜನ ನಮಕ್ ಚರಿತ್ರೆ ತೂಂದು ಪೋನಾಗ ಈ ಒಂಜಿ ಓಲು ಪೂಂಡಲ ಚಿತ್ರೀಕರಣ ಇಚ್ಚಿ ಅವು ಕೊಲ್ತಿರಿತ ಬೊಲ್ಪುಡ ಅವಡು ಕತ್ತಲೆಗಾಪುನ ನೇಮಕೋಲ ಬೊಕ ಐಕ್ ಆಡಂಬರದ ಆಲಚ್ಚಿ ಸರಳವಾಯಿನ ಆರಾಧನೆ ಸರಳವಾಯಿನ ಪರಕೆ ಅಂಚಿನ ಒಂಜಿ ಸರಳ ವ್ಯವಸ್ಥೆ ಮೂಲು ಆ ರೀತಿ ವ್ಯವಸ್ಥೆ ಮೂಲುಲ ಇಂಚಕೇನು ಮುಲ್ಪಲ ಚಿತ್ರೀಕರಣ ಇಜ್ಜಾಂಡು ಮುಲ್ಪಲ ಅವು ಓಲ ಜನ ಪಂಡೊಂದು ಆದಿದ ಮಣ್ಣಿಂದ ಮುಲ್ಪ ಆವೇ ನಮ್ಮ ಸಂಪ್ರದಾಯ ಪಾಲನೆ ಮಲ್ತೊಂದೇ ಬರೋಡು ಅಂಚಿತ್ತಿನ ಪೊರ್ತು ಇತ್ತೆದಾದ ಕೇಂದ್ರ ಒಂಜಿ ಅಜ್ಜಾಡನೆ ಒಂಜಿ ಅರಿಕೆ ಮಲ್ತದ್ದು ಇತ್ತೆ ಇನ್ನಿತ ಆ ಕಲ್ಲದ ಮತದಾಲಜಿ ಚಿತ್ರೀಕರಣ ಮಲ್ತಾರಿಜ್ಜಿ ಅಂಡ ಇಂಚ ಒಂಜಿ ನಮ್ಮ ಪಂಡ ಕ್ಷೇತ್ರ ಇತ್ತೆ ಇಂಚಿನ ಅದನ್ನ ಮಂಡ ಒಲ್ತೊಲ್ತ ಮುರಾಣಿ ಪುಟ್ಟಿನ ಕ್ಷೇತ್ರ ಇತ್ತ ಪನ್ಪೇರು ಆದಿ ಕ್ಷೇತ್ರ ಮೂಲ ಕ್ಷೇತ್ರ ಅಂತ ಪನ್ಪೇರು ಅವು ಭಾರಿ ಒಂಜಿ ಬೇಜಾರು ದಯಪಂಡ ಅವು ವ್ಯಾಪಾರೀಕರಣ ಅಲ್ಲ ಅವನುಂಡು ಒಂಜಿ ಮೇಟ್ ಅವು ಭಾರಿ ಒಂಜಿ ಬೇಜಾರು. ಏಕೆಂಡ ಅಜ್ಜನ ದೀದ ಮುಕ್ಕುಲು ಒಂಜಿ ಕಾಸು ಮಲ್ಪುನಂಚಿನ ಸ್ಕೀಮುಗು ಮಸ್ತ್ ಕಡೆ ಇದ್ದೇರು. ಆಂಡ ಅವೇನ ಅಕಲ ಎಂಕ್ಲನೆ ಆದಿ ಕ್ಷೇತ್ರ ಮೂಲ ಕ್ಷೇತ್ರ ಅನ್ಪೇರು. ಇತ್ತ ಅಜ್ಜೆ ಈ ಪರಿಸರ ಇತ್ತಿಂಜೆ ಹೆಚ್ಚು ಕಮ್ಮಿ ಈ ಪರಿಸರ ಇತ್ತೀನಿ ಪೂರ ಈ ಕುತ್ತಾರ ದುಪ್ಪಡು ಮುಲ್ಪನಿ ಇತ್ತೆ ಒಲ್ಪ ಒಲ್ಪ ಕೆಂದು ಎಂಕ್ಲವಲ ಆದಿಯ ಪಾದಿ ಆತನು ಗೊತ್ತುಜ್ಜಿ ಅಂಚಿತ್ತಿನ ಪೊರ್ತುಡು ಈ ಆದಿದ ಕಟ್ಟೆಡು ಮುಲ್ಪ ಅವೇ ಸಂಪ್ರದಾಯ ಪೊರ್ಲುದ ಸಂಪ್ರದಾಯ ಮುಳ್ಳು ದುಂಬುರ್ದಿಂಚನ ಬಕ್ಕ ಮುಲ್ಪ ಅಗೆಲ್ ಸೇವೆ ಲಂಚೆನೆ ಮುಲ್ಪ ಒಂಜಿ ಅಗೆಲ್ ಸೇವೆ ತುಪ್ಪಿನಲ್ಲ ಭಾರಿ ಪೊರ್ಲು. ವೀಕ್ಷಕ ಬಂದಲೆ ಭಾರಿ ಪೊರ್ಲುಡು ರೋಹಿತ್ ಅಣ್ಣನ ಒಂಜಿ ಅದ್ಭುತ ಕಂಠ ಸಿರಿಟ್ಟು ಕೊರಗಜ್ಜನ ಈ ಕ್ಷೇತ್ರದ ಕತೆ ಬೊಕ್ಕ ಕರ್ಣಿಕ ಬೊಕ್ಕ ಕಟ್ಟುಪಾಡದ ಬಗ್ಗೆ ತೆರಿಪಾಯರು. ಅರೆಗೆ ಮಲ್ಲ ಸೊಲ್ಮೇಲಿನ ಸಂದೇಹ. ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ದೈವ ಕೊರಗಜ್ಜಡ ಗುಳಿಗಜ್ಜಡ ಮಧ್ಯಸ್ಥಿಕೆ ಮಲ್ಪನಂಚಿತ್ತನ ಪಂಡ ಬಾರಿ ವಿಶೇಷವಾದ ದೈವಡ ಪ್ರಾರ್ಥನೆ ಮಲ್ಪನಂಚಿತ್ತಿನ ದೇವದಾಸ್ ಗಟ್ಟಿ ಉಲ್ಲೇರು ಅರಡ ನಮ್ಮ ಪಾತೆರಗತೆ ಮಲ್ಪಗ. ದೇವದಾಸ್ ಅಣ್ಣ ಬಾರಿ ಪ್ರಾಚೀನ ಕ್ಷೇತ್ರ ಕೊರಗಜ್ಜೆ ಕುತ್ತಾರಗು ಪೋಡ್ಡ ದುಮ್ಮು ಮೂಲ ಇತ್ತಿನ ಜಾಗೆ ಪಣ್ಪಾರೆ. ಮೂಲತ ಕ್ಷೇತ್ರದ ವಿಶೇಷತೆ ದಾದ? ಕ್ಷೇತ್ರದ ವಿಶೇಷತೆ ಪಂಡ ಅಂಡ ಈ ಜಾಗೆಡ್ ಸುರುಟು ಪಂಜಂದಾಯಿ ಬಂಟಿ ನೆಲೆಯಾದಿತ್ತೇರು ಪನ್ಪುನ ಒಂಜಿ ಇತಿಹಾಸ. ಕೊರಗಜ್ಜೆ ಸೋಮನಾಥನ ಅಪ್ಪನೆ ತಂದು ಸೋಮನಾಥನ ಅಡ್ಡೆ ಪೋನಾಗ ಎಂಕ್ ನೆಲೆ ಕೊರೋಡೊಂದು ಪಣ್ಣಾಗ ನೀ ಬುರ್ದು ಪೋ ಅವಳು ನಿಕ್ ನೆಲೆ ತಿಕ್ಕೊನೊಂದು ಪಂಡಿರಿಗೆ ಅಪ್ಪನಾಡಿಗೆ ಅಂಚೆ ಪತ್ತದ ಮೂಲು ಪಂಡಾಗ ಈ ಜಾಗೆಡ್ ಪಂಜಂದಾಯಿ ಬಂಟೆಲ ನೆಲೆ ಆದಿತ್ತೇರು ಪಂದು ಹಿರಿಯಕುಲು ಪನ್ಪುನ ವಿಷಯ ನಮ್ಮ ಎಂಕ್ ಎನ್ನ ಹಿರಿಯಕುಲು ಪಂತೇರು. ಅಂಚ ಆ ಜಾಗ ಬತ್ತದ ಆಕ್ಲಿ ಸೊಲ್ಮೆಡ್ಸಂದು ಎಂಕ್ ಈ ಜಾಗೆ ಎಂಕ್ ಒಂಜಿ ನೆಲೆ ಕೊರೊಡು ಪಣ್ಣೆಕ್ ಪಂಜಂದಾಯ ಬಂಟನ ನುಡಿ ಆಪಣಿಗೆ ಎಂಕ್ಲು ಉದ್ದಾರದ ದೈವಳು ಅವಳು ಎಂಕ್ಲನ ಜಾಗೆನ ಬತ್ತು ಆಕ್ರಮಣ ಮಂತದು ನುವಂತದೇರು ಎಂಕ್ಲ ಬೆರಿ ಬತ್ತದೇರು ಆ ಜಾಗೆ ಎಂಕ್ ಉಳ್ಪದ ಕೊರಿ ಅಂದಾಂಡ ಈ ಜಾಗೆ ನಿಕ್ಕು ಬುಡ್ದು ಎಂಕ್ಲು ಕೊರ್ಪಾವಣದು ಐಕ್ ಅವು ತೂಕ ಯಾನ್ ಪೂರ ಪ್ರಯತ್ನ ಬತ್ತು ತೂಪೆ ಬಣ್ಣದು ಅಜ್ಜಿ ಪೂದಾಕಲ್ದ ಕೇನು ಒಂಜಿ ಎಡ್ಡೆ ರೀತಿಡ್ ಕೇಂಡಾಗ ಅಕುಲು ಪೋಯರೆ ಕೇಂಜೇರು ಈ ಏತೇತೆ ದೈವಳು ಮಾತ ಬುಡ್ಪ ಎಂಟು ಬತ್ತು ಮತ್ತೇರು ಈ ಈ ಇಂಚಿನ ಲೆಕ್ಕ ಬಂದು ಐಕ್ ಅಪ್ಪ ತೂಕ ಅನ್ನದು ಬಣ್ಣದು ಬತ್ತು ಪಿರೊಂಜಿ ಕಬೂಲ್ತಿ ಬೆತ್ತನ ಸೃಷ್ಟಿ ಬಂತದು ಐತ ಪಾರೆ ಜಾರದು ಅಕ್ಲೀನ್ ಮುಲ್ತುರ್ದು ದಾರಂದ ವಕ್ಕಲ್ ಮುಟ್ಟ ಬೆರಿ ಬತ್ತಿ ಪನ್ಪುನ ಒಂಜಿ ಇತಿಹಾಸ ಪಣ್ಣೊಂದುಲ್ಲೆರ್. ಅಂಚ ಆಯ್ದು ಬೊಕ್ಕ ಅಕುಲು ಆಯ್ದು ಇಂಚ್ ಬರ್ರ ನಿಕುಲು ಬರ್ರೆ ಅಲ್ಲಿ ಪಂಡ್ದು ಪಂಡೆರ್ದು ಮೂಲು ಬತ್ತದ ಅಜ್ಜಿ ಆಡಕ್ಲಿ ಬೆರಿ ಬತ್ತಿ ಅಂಚ ಈ ಬೆರಿ ಬತ್ತಿ ನಿಕ್ ಈ ಜಾಗಿನ ಕೊರ್ದು ಕೊರ್ಪ ಬೊಕ್ಕ ಎನ್ನ ಏರಿಯಡು ಏಲು ಕಲ್ಲು ಪಾಡ್ದು ನಿಕ್ ಅಗಲು ಬಲಸಾಯ ಪಂಡ್ದು ಪಂಜಂದಾಯ ಬಂಟಿ ಬಂಟಿ ಕೊರಿಯರಿಗೆ ಪಂಡೇರಿಗೆ ಅಂಚ ಈ ಜಾಗೇನು ಫಸ್ಟ್ ಈ ಪಂಜಂದಾಯ ಬಂಟಿ ಕೊರ್ನೆಟ್ ಇಂದು ಆದಿ ಮೂಲ ಸ್ಥಾನ ಒಂದು ಪನ್ಪುಡ ಒಂಜಿ ಇತಿಹಾಸ. ಈ ಬುಡ್ದುಗೋಳಿ ಪನ್ಪನ ಜಾಗೆ ಪಂಜಂದಾಯ ಕುಳ್ದಿನ ಜಾಗೆ ಒಂದು ಆನಿಡು ನಂಗೆ ಪಂಜಂದಾಯ ಬಂಟೆ ದೈವ ಬಿಡು ಕೊಡ್ತಿತ್ತು. ನಿತ್ಯ ಪ್ರಸ್ತುತ ಸರ್ಕಾರದ ಕಾನೂನು ಒಂದು ಏರ್ನ ಕೈ ಹಿಡ್ದು ಏರ್ನ ಕೈಗೆ ಪಗರ ನಿಜವಾದ ಮುಸ್ಲಿಂನರ ಜಾಗೆಗೆ ಹಾಂ ಬುಧರಾರ್ನ ಗೊತ್ತು ಜಾ ದುಂಬುದಕ್ಕಿನ ಹಾಂ ಅಕ್ಕಲು ಈ ಕೊರಗಜ್ಜನ ಒಂತೆ ಒಂದು ಲೀಲೆ ತೂದು ಅಕ್ಲೆ ಒಂತೆ ಒಂತೆ ದೋಸೆ ಕುರಿ ಏನದಾನ ಅಪ್ಪ ಒಂಜಿ 50 ಸೆನ್ಸ್ ಜಾಗಿನ ಕೊರಗಜ್ಜ ಪಂಡ್ದು ಬುಡ್ದು ಕುರಿಯರಿಗೆ ಅಪ್ಪಾಗ ಮೂಲ ಮತ್ತು ವ್ಯವಸ್ಥೆ ಇಜ್ಜನ ಒಂಜಿ ಏಳೆನ್ ಇಲ್ಲಿ ದಕ್ಕಲು ಇತ್ತೇರು ಎನ್ನ ಒಂಜಿ ಎನ್ನ ಅಪ್ಪಲು ಇತ್ತೇರು ಮೋಹನ್ ಮೋಹನ್ ಮಾಸ್ಟರ್ ಬಂದು ಒಂಜಿ ಚಂದ ಬೆಲ್ಚಡಿ ಒಂಜಿ ಮುಲ್ಪ ನಾರಾಯಣ ನಾಯ್ಕೇರು ಅಲ್ಪ ಒಂಜಿ ಒಂಜಿ ಧೂಮ ನಾಯ್ಕೇರು ಮತ್ತು ಮಾತ ಒಂಜಿ ಪೂಜಾರಿ ನಾಕುಲು ಮತ್ತು ಇತ್ತೇರು ಸೀಟರ್ ನಾಕುಲು ಅಪ್ಪಾಗ ದೂರ ಇತ್ತೀರ ನನಗೆ ಗೊತ್ತಿದ್ದಿತ್ತು ಸ್ವಲ್ಪ ಮಕ್ಕಳು ಇಜ್ಜಾನ ಅಪ್ಪಾಗ ಅನ್ನ ನೆನಪುಡು ಇಜ್ಜಾನ ಅವು ಮಾಗಂದಾರ್ ತಕ್ಲಿಲ್ಲ ಮುಕ್ಳು ಸುರುಡು ಸೀಟರ್ ನಾಕುಲು ಇತ್ತಿರ್ತದೆ ಅಲ್ತ ಅಕ್ಲೆಲ್ಲ ಮಾಗಂದಾರ್ ತಕ್ಲಿಲ್ಲ ಮುಕ್ಳು ದಾದನ ಒಂಜಿ ಮನಸ್ತಾಪ ಬತ್ತದ ಒಂಜಿ ಎಲ್ಲಿಯ ಕೋಲ ಮನ್ಪುಣ ವಿಷಯ ದಾದನ ಒಂಜಿ ಬತ್ತದ ಅಕ್ಕಲು ಬತ್ತ ದೂರ ಆದಿತ್ತೇರು ಅಪ್ಪ ಒಂದು ಬಾಕಿದ ಏಳು ಕಲ್ಲು ಜಾತಿ ದಕ್ಕಲು ಕೋಲ ಮನ್ಪ ಅಂತೇರು ಕೋಲ ಮನ್ಪೋಣ ಮೂಲು ಅಪ್ಪಗ ಬಂಡಾರ ಇಜ್ಜಿ ಬಂಡಾರ ಮಾತ ಮಾಗಂದಡ್ದೆ ಅವು ಈ ಜಾಗೆ ಬುರ್ದು ಕೊರ್ನಾಳ ಅಪ್ಪಗ ಪಂಜಂದಾಯನ ಬಂಟೆ ಪಂಜಂದಾಯಗ ಬಂಟೆನ ಮಾತ ಅನ್ನುವಂತ ಮಾಗಂದರ್ ತಗು ಕುತ್ತರದ ಕುತ್ತರ ಹೊತ್ತದಕ್ಕಲಿಗೆ ಆಪೊಂಜಿ ಬಂಡೆರ್ದಕ್ಕ ಮಾಗಂತರ ತಕ್ಕಲು ಅಪ್ಪ ಕಿಟ್ಟು ಮೇಲೆ ಅಂಟಿರ್ತಿರಿಗೆ ಆರು ಈ ಜಾಗೇನು ಮತ್ತು ಅರ್ಣ ಪುದ್ದಾಡು ಅರ್ಣ ಅಂತ ಒಂದು ಮೂಲು ಕೋಲಾಣಗ ಅಲ್ತುರ್ದು ಬಂಡಾರ ಬತ್ತೊಂದು ಬಂಡಾರ ಮಣ್ಣ ಮಾತತ್ತ ಅವು ದಂಟೆ ಮುಟ್ಟಲೆ ದಂಟೆ ತ್ರಿಶೂಲ ಮಾತ ಎನ್ನ ಅಪ್ಪ ಮನ್ಪಾದಿತ್ತೇರು ಅವು ಎಂಕಲ್ ಉಂಡು ಮುಟ್ಟಲೆ ಕೊರಗಜ್ಜನ ತಲೆಪಟ್ಟಿ ಪೊಕ್ಕ ಕೆಲವು ವಸ್ತು ಮಾತ ಅಲ್ತುರ್ದು ಬತ್ತೊಂದ್ರೆ ಅವು ಯಾನೆಗೆ ಒದ್ಕೊಣ ಅಂತೀನಿ ಅವಳು ಕೋಲ ಆಂಡ ನಿಜವಾದ ಅವಳು ಮೂಲು ಕೋಲ ಅವಳು ಕೋಲ ದೀನ ದೀಂಡಲ್ಲ ಮೂಲು ಕೋಲ ಬೊಕ್ಕ ದೀನ ದೀನ ಅಳ್ತಿನ ಒರ್ತಿದ್ದು ಮೂಲು ಕೋಲ ಅವಳು ದುಂಬುದ ಇತ್ತೆ ಪೂರ ಉಲ್ಟಾತನ ಅಂಚೆನೆ ಅದು ಮತ್ತು ಐಕ್ ಎಂಕುಲು ಒಂಜಿ ಇತ್ತದು ಇಂದುಲ ಬಾಡಿಗೆಲ್ಲ ಕೊರಂತ ಅಂಚೆ ಕೆಲವು ಸಮಸ್ಯೆ ಬತ್ತಾಕಲು ನಿಕ್ಲಿ ಕೋಲ ಮಕ್ಳಿ ಹಾಗೆ ಎಂದು ಕೊರಂಡ ಎಂಕಲ ಮೂಲು ಕೋಲ ಆಪುಜಿ ಪಂಡ್ ಮತ್ತಾಕಲು ಕಿರಿಕಿರಿ ಸುರಾಳು ರವಿ ಪೂಂಜೇರ್ ಮತ್ತ ಬೊಕ್ಕ ಇಂಕ್ ಬಾಡಿಗೆ ಕೊರಂತ ಅವು ಬಾಡಿಗೆ ಆರುಜಿ ಅಂಚೆ ಇಂಚ ಮಂದಾಗ ಮುಲ್ಪಣೆ ಸಮಿತಿ ಮತ್ತ ಅಂಡ ಇದೊಕ್ಕ ಎಂಕುಲು ಸಮಿತಿ ಮಂತ ಎಂಕಲ ಬೊಕ್ಕ ಎಂಕ ಅಪ್ಪ ತೀರ್ನ ದೊಕ್ಕ ಮತ್ತು ಹಿರಿಯಾಕಲು ಮಾತ ಪೋಯಿರು ಎಂಕುಲು ಜೋಕುಲಡಿಗೆ ತಕ್ಕ ಮಾತ ಒಂದು ಸಮಿತಿ ಮಂತ ಇದು ಅದ್ದೇಶೆ ಇದು ಮಾತ ಅಂಚೆ ಇಂಚ ಮಾತ ಆದಾನ ಎಂಕುಲು ಒಂಜಿ ನಾನೇ ಮೂಲೆ ಮಂತನ ಆವ ಗಂಟೆ ತ್ರಿಶಲ ಮಾತ ಉಂಡು ಮುಟ್ಟಲೆ ಬೊಕ್ಕ ಒಂಜಿ ತಲೆಪಟ್ಟೆ ಮಾತ ಮೂಲೆ ಮಂತನ ಆವ ಅಲ್ತ್ ಕಣ್ಣ ಕೊಣ ಮುಂತುದು ಆವ ಅಂದ್ ಕೇಂದ್ ಕೇಂದು ಒಂಜಿ ಚಿಂತನೆ ಮಂತ ಎಂಕುಲು ಚಿಂತನೆ ಮನ್ಪುನಗ ಒಂಜಿ ಪ್ರಶ್ನೆ ಕೇನ್ಗ ಪ್ರಶ್ನೆ ಮುಖಾಂತರನೇ ಪೋಯಿ ಅಂಜಾಗಿ ಇಷ್ಟ ಇತ್ತನ ಮಾತ್ರ ಮನ್ಪುಗ ಅಲ್ತಾರ ಎಣ್ಣ ಉಲ್ಲಾಯನ ಅಲ್ತಿ ಕನವಡುಂದಾರೆ ಈಗ ಆಗ ಇಷ್ಟ ಇತ್ತಂದ್ರೆ ಬುಡ್ಚಿ ಅಂಚ ಪ್ರಶ್ನೆ ದೀಯ ಮೂಲು ಪುತ್ತೂರ್ದ ಗಣೇಶ್ ಭಟ್ ಕೇಕನಾರ್ ಆರ್ನ ಒಂಜಿ ಮೂಲು ಒಂಚಿನೆ ಒಂಜಿ ಮೂಜಂತ ಕೈ ನೆಲ್ತ ಚೀಟು ಪಾಡಿ ಚೀಟು ಪಾಡ್ದನ್ನ ಆರ್ನ ಪುದಾರ್ ಬತ್ತ ಆ ಮೂಲ ಆರು ಪಂಡೇರು ಇಂದು ಆದ್ಯಿಂದ ಪನ್ಪೆನೆ ಎಂಕುಲು ಊದು ನೂದು ಸತ್ಯ ಬೊಕ್ಕ ಎಂಕುಲು ಇಂದು ಮನ್ಪುಣೆಕ್ಲು ದಾಲ್ ತೊಂದರೆ ಜ ಅಜ್ಜನ ಒಪ್ಪಿಗೆ ಉಂಡು ಅಂಚೆ ದಂಟೆ ಮುಟ್ಟಲ್ಲ ಮೈತಿಲೆ ಉಂಡೆ ಇಂದುಲ್ಲ ಈಗ ಮುಲ್ತಾನೆ ವ್ಯವಸ್ಥೆ ಮಾಡ್ತಾರೆ ಇತ್ತೆ ಆರೇಡ್ದು ಜಾಗ ಐದೊಕ್ಕ ಏರಿಯಾಗೆ ಪೋಂಡು ಈ ಜಾಗ ಜಾಗ ಇತ್ತೆ ಅಕ್ಕಲ್ನ ಪುದರ್ಡು ಉಂಡು ಅವು ಇತ್ತೆ ಬೇರ್ಲು ಬುಡ್ನೆಡ್ ಬೊಕ್ಕ ಅಕ್ಕನ ಮುಕ್ಕುಲು ಸೆಟ್ರನ್ನ ಅಕ್ಕನ ಪುದಾಟಿತ್ತನತಿ ಅಕ್ಕಲು ಈ ಭೂಸ್ತಾರಣ ಬಣ್ಣಗ ಅಕ್ಕಲ್ದಲ್ಲ ಇತ್ತ ಎಂದು ಬತ್ತಿಜೀರು ಮೂಲು ಮೂಲಂಜಾಬ ಒಂಜಿ ಬುಡಾರ ಕೊಡ್ತಿತ್ತಾರೆ ಮಲ್ಪ ಪೂರ್ಪುಣಕುಲು ಇರಮ ಅಕ್ಕಲು ಐಕ್ ಡಿಕ್ಲೇಷನ್ ಕೊರಿಯರು ಡಿಕ್ಲೇಷನ್ ಕೊಡ್ದಾಂಡಾಗ ಅವು 50 ಸೆನ್ಸ್ ಎಲ್ಲ ಕೊರಿಯರು ಅಕ್ಕಲು ಅಪ್ಪಾಗ ಒಂಜಿ ಆ ಟ್ರಿಬ್ಯುನಲ್ ಮೆಂಬರ್ ಮಾಬಲ್ ಸೆಟ್ರ್ ನಿಂತೀರು ಆರು ಪಂಡೇರು ಅವು 10 ಸೆನ್ಸ್ ಅಲ್ಲ ಹೊರಗಜ್ಜ ಬುದ್ದು ಕೊರಡು 10 ಸೆನ್ಸ್ ಎಂಕ್ಲೆ ತಿಕ್ಕೊಂಡು ಅವು 40 ಸೆನ್ಸ್ ಅಕ್ಕಲೆ ಪೋಯಿ. ಇತ್ತೆ ಮೂಲ ಜಾಗ 10 ಸೆನ್ಸ್ ಜಾಗೆ ಮಾತ್ರ ಒಂಜಿ 5 ಸೆನ್ಸ್ ಅವು ಯಾರು ಮಾಬಲ್ ಅಂಡೆ ಕೊಡ್ಲು ತಿರ್ತು ಅವು ಆರು ದಾನ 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 ಕೊಡು. ಹಾಂ ಅತೆ ಆ ದಾನ ಕೊರ್ನ ಜಾಗಡೆ ಬೊಕ್ಕ ಮೂಲೆತ್ತಿನ 10 ಸೆನ್ಸ್ ಜಾಗಡೆ ಈ ವ್ಯವಸ್ಥೆ. ಭಾರಿ ಪೊರ್ಲುಡು ದೈವದ ಚರಿತ್ರೆಯನ್ನು ತೆರಿಪಾಯಿರು ಈ ಕ್ಷೇತ್ರದ ವ್ಯವಸ್ಥೆಯನ್ನು ತೆರಿಪಾಯಿನ ಚಿತ್ತನ ಗುರುಕಾರ್ಯಗೆ ನಮ್ಮ ಮಲ್ಲ ಸೊಲ್ಮೇಲಿನ ಸಂದೇಶನಂತ ಬುರ್ದುಗೋಳಿಡ ಕಲ್ಲಪಾಪುದ ಮೂಲ ಸಾನ್ನಿಧ್ಯದ ಕೊರಗಜ್ಜನ ಕಾರ್ಣಿಕವನ್ನು ಕೇಂದಾಗ ಮೇ ಇರ್ಮೇನಾಪುಂಡು ನೇಡ್ದು ಮಿತ್ತ ಜಾಗೆಡು ನಮ್ಮ ತೂಯನ್ನಂಡ ಭಾರಿ ಪೊರ್ಲುದ ಪುಂಚ ಉಂಡು. ಆ ಪುಂಚೋಡು ಈ ಮುಲ್ತ ಚಾಕಿರಿ ಮಲ್ಪನಕಲು ಪೋದು ತೂನಗ ಮಾಯದ ಮರಿಲ ಜೋಗದ ಮೈರೆ ಪಂಡ ನವಿಲ್ಲ ಎದುರೆದುರುಂತದ್ದು ನಲಿಪುನ ಪೊರ್ಲು. ಒಂಜಿ ಕಾರ್ಣಿಕದ ಕ್ಷೇತ್ರಡು ಮುಂಗುಳಿ ಮರಿ ಆದಿಪ್ಪು ಪೆತ್ತಲ ಪಿಲಿಲಾದಿಪ್ಪು ಇನಿ ಬೆತೆ ಬೆತ್ತೆ ಕ್ಷೇತ್ರಡು ಕಬುಲತ್ತಿ ಬೆತ್ತಲ ಕಬುಲತ್ತಿ ಪಿಲಿಲ ಗೊಬ್ಬುನ ಜಾಗೆದಪ್ಪ ಮೂಲು ಮಾಯದ ಮರಿಲ ಮಾಯದ ಮೈರೆಲ ಒಂದು ಜೋಗದ ಮೈರೆಲ ಒಟ್ಟಿಗೆ ಒಂದು ನಲಿಪುನ ಆ ಜಿಡದಿರ್ತ ನಲಿಪುನ ಒಂಜಿ ಐಸಿರದ ಕಾರಣಿಕ ಮೂಲು ತೋಜುಂಡು. ಅಂತ ನಂಗೆ ಕಣ್ಣಡು ಕಣ್ಣಾದ ತೋಜುನಂಚಿತ್ತನ ಕುಡಂಜಿ ಎಲ್ಲೇ ಬತ್ತ ತೂಪುಂಡ್ಲ ಕುಡಂಜಿ ಕಾರಣಿಕದಾದ ಕೆಂಡ ಯಾನುಂತು ದಿನ ಪೆಲತ ಮರ ಉಂತು ದಿನ ಜಾಗದ ಪೆಲತ ಮರ. ಈ ಪೆಲತ ಮರ ಕರಿಗಂದೊಗುನೆತ್ತ ಈರನ್ನು ಗಳಸಿ ಬೇರೆ ಆಯ್ತಾ ಒಟ್ಟಿಗೆ ನೆಟ್ಟು ವಿಶೇಷದಾದ ಕೆಂಡ ನಮ್ಮ ರಡ್ಡು ನಮನದ ಪೆಲಕಾಯಿ ತೊಪ್ಪ ತುಳುವೆ ಪೆಳಕಾಯಿ ಬರ್ಕೆ ಪೆಲಕಾಯಿ ಬೆತ್ತ ಬೆತ್ತ ನಮನದ ಪೆಲಕಾಯಿಲುಲ್ಲ ತುಳುವೆ ಬೊಕ್ಕ ಬರ್ಕೆ ಈ ಮರಟ್ ಒಂಜೇ ಪೆಲಕಾಯಿನ ಬಿಚ್ಚಂಡ ಅರ್ಧ ತುಳುವೆ ಅರ್ಧ ಬರಿಕೆ ಒಂದು ಈ ನೆಲತ ಒಂಜಿ ಪೆಲತ ಮರತ ಒಂಜಿ ಮಹಿಮೆ ಅವು ಕೊರಗಜ್ಜನ ಮಹಿಮೆ. ನೆತ್ತ ಪೆಲಕೈದ ತೆನಸನು ಅಜ್ಜಗ್ ಬಲಸುನಂಚಿತ್ತನ ಪದ್ಧತಿಲ ಮೂಲುಂಡು. ಅಂಚಿತ್ತನ ಬರಿ ವಿಶೇಷ ಬಯನ ಕಾರ್ಣಿಕದ ಮರ ಮೂಲು ಮರಿ ಏಪಲ ಪರತೊಂದು ಇಪ್ಪುನಂಚಿತ್ತನ ಜಾಗೆ ದೈವ ಕೊರಗಜ್ಜೆ ದೈವ ಗುಳಿಗಜ್ಜೆ ಮೂಲು ಮರಿಯಾದ ಇಪ್ಪೇರು ಪಣಪನ ನಂಬಳಿಕೆ. ಬುರ್ದುಗೋಳಿದ ಮಣ್ಣನ್ನು ನಿಕಲು ತೂಯಾರ ಅಲ್ಪ ಆ ಕ್ಷೇತ್ರ ಎಂಚ ಮುಲ್ಪ ಕಾರ್ಣಿಕತೆ ಉಂಡು ಪಂಡುಂಡ ಉತ್ತಿಬತ್ತಿ ಸರ್ಪತರ ಮಾಣಿಕ್ಯದ ಕಲ್ಲು ಪನ್ಪಿನಂಚಿನ ಈ ಮಣ್ಣು ಪುದಾರು. ಇಂದಕ್ಕೆ ಒಂಜಿ ವಿಶೇಷದಾದ ಕೇಂಡ ಕೊರಗತನಿ ಅಂಚನೆ ಗುಲಿಗಜ್ಜೆ ಅಂಚನೆ ಅಪ್ಪೆ ಕೊರಪೋಲ್ನ ಸಾನಿ ದೊಟ್ಟಿಗೆ ಉಂಡು. ಐತ ನಡೂಟು ಕೂಡ ನಾಗದೇವರು ಗಲ್ಗಿಯವರ ಪ್ರತ್ಯಕ್ಷ ಆಪಿರೈತಿ. ಇದು ವಿಶೇಷ ಅವು ಅಲ್ಪ ಗಲ್ಗಿಯವರ ತೋಜುವೇರು, ಗಲ್ಗಿಯವರ ಮಾಜುವೇರು. ಕಟ್ಟಡ ಒಂಜಿ ಭಾರಿ ವಿಶೇಷ. ದಾಯಕೆಂಡ ಮೂಜಿ ಅಲ್ಪ ಶಕ್ತಿಲ ನಡುಟು ಭೂಮಿದ ಅಧಿಪತಿಲ ಮತ್ತು ಉಲ್ಲೇರು ಪನ್ಪಿನೇನು ಮುಲ್ಪ ಭಾರಿ ವಿಶೇಷವಾದ ತೋಜಿದ್ ಬರ್ಪುಂಡು. ಅಪ್ಪಗ ಈ ಮನ್ನಡೊಂಜಿ ಶಕ್ತಿಲ್ ಮುಲ್ಪ ಉಲ್ಲ ಪನ್ಪಿನೆಂಚಿನ ಭಾಷೆನ ಕೊಡೊಂಜಿ ಮೂಲ ವಿಶೇಷ ಪರಕೆದಾದ ಕೊರಕೆ. ವಿಶೇಷವಾದ ಈ ಮನ್ನಡು ಐತಾರ ಐತಾರ ಈ ಅಗೇಲ್ ಸೇವೆ ಆಪುಂಡು. ಅವು ಒಂದು ತೂಪಿನ ಬಾರಿ ಪೊರ್ಲು. ಐತೊಟ್ಟಿಗೆ ಕೋಲ ಸೇವೆ ಎಲ್ಲ ಮುಲ್ಪ ಮುಲ್ಪ ಆಪಿನಿ ಬೊಲ್ಪುಡಿ ಆಪಿನ ದೇಕೆಂಡ ಮಾತೆರೆಗೆಲ್ಲ ತೂಪಿನಂಚಿನ ಒಂಜಿ ವ್ಯವಸ್ಥೆ ಎಲ್ಲ ಮಲ್ತೇರು. ಗುಲಿಗಜ್ಜೆ ಇತ್ತಿನಿಲ್ಲ ಅವರ ಅಂಚಿತ್ತಿನ ಪೊರ್ತುಡು ಕಟ್ಟಡ ಮುಲ್ಪ ಮಸ್ತ್ ಜನ ಮಂದಿಲಿತ್ತೆ. ಮುಲ್ಪ ಪ್ರಚಾರ ಜನ ಬೈದ್ಯರಾತಂದೆ ಇನ್ನಿರ್ದ ಬಕ ಖಂಡಿತವಾದಿಲ್ಲ ಮಾತೆರೆಲ್ಲ ತೆರೆದು ಬರ್ಪುಂಡು. ಯಾಕೆಂಡ ಈ ಬುರ್ದುಗೋಳಿದ ಮನ್ನಡು ಮೂಲೊಡು ಒಂಜಿ ಕೊರಗಜ್ಜೆ ಉಲ್ಲೇರು ಪನ್ಪಿನಂಚಿನ ಒಂಜಿ ವಿಚಾರ. ಮಾಮಲ್ಲ ಕಾರಣಿಕದ ಕಲಿಯುಗದ ಶಕ್ತಿ ಕೊರಗಜ್ಜನ ಆದಿ ಜಾಗಿಗೆ ನಮ್ಮ ಬೈದ ಬುರ್ದುಗೋಳಿದ ಕಲ್ಲಾಪುದ ಮಣ್ಣಡು ಈ ಕ್ಷೇತ್ರದ ಕಾರಣಿಕನು ಮುಲ್ತ ಪ್ರಮುಖೆರಡ ನಮ್ಮ ಪಾತ್ರೆ ಕತೆ ಮಲ್ತ ನಂಕೆ ಮೇಯಿರ್ ಮೆನಾಪುಂಡು. ಇಡೇ ಪಂಡದ ಬರಪಿನ ಸಭೆ ಕಮ್ಮಿ, ಕೇಣದ ಬರಪಿನ ಸಭೆ ಹೆಚ್ಚ. ಒಂಜಿ ಕಾಲುಡು ಪಂಜಂದಾಯ ದೈವ ಬಂಟೆ ಮೂಲು ಎರಿಯ ಉಳ್ಳಾಯೆ ಕಿರಿಯ ಉಳ್ಳಾಯೆ ಪಂಡ ಪೆರಿಯ ಉಳ್ಳಾಯೆ ಕಿಂಜ ಉಳ್ಳಾಯೆ ಪಂಡ್ಪುನ ಪುದರ್ಡು ಪುದರ್ ಬಂಡ್ರೆಲ ಬಯಮಿಗೆ ಆವೊಂದಿತ್ತಿನ ನಂಚಿತ್ತನ ಕಾಲ. ಅಕುಲು ಕೊರಗಜ್ಜಗೆ ಬುಡುಕೊರ ನಂಚಿತ್ತನ ಜಾಗೆ ಇನಿಕೊಡೆ ಅಜ್ಜಗೆ ಜಾಗದ ಅಂತಿನಂಚಿತ್ತಿನ ಕಾಲ ನಿರ್ಮಾಣ ಅನಗ ಒಂಜಿ ಅಜ್ಜನ ಕಾರ್ನಿಕೊಡು ನಂಗೆ ತಿಕ್ಕಿನ 10 ಸೆನ್ಸ್ ಜಾಗೆ, ಆರ್ನ ಭಯಭಕ್ತಿಡು ಕೊರ ನಂಚಿತ್ತನ 5 ಸೆನ್ಸ್ ಜಾಗೆ. ಈ ಜಾಗೆಡು ಮೂಲ ಸಾನ್ನಿಧ್ಯ ಉಂಡು ಬನ್ನಗ ನಂಗೊಂಜಿ ರೀತಿ ಭಾರಿ ಬೇಜಾರಾಪುಂಡು. ಅಸಂಖ್ಯ ಭಕ್ತ ಮಂದಿಲು ಇಡೆ ಬರ್ಪೇರು. ನನ್ನ ದುಂಬುದ ದಿನೋಕ್ಲೆಡು ಈ ಕ್ಷೇತ್ರದ ಏತ ಜಾಗೆತ್ತುಂಡ ಆ ಪೂರ ಕೊರಗಜ್ಜೆ ತನ್ನ ಕಾರಣಿಕನ ಜಗತ್ತಿಗೆ ತೆರಿಪೇರ ಬೋಡಾದು ತಾನು ಪಡೆವನು ಪಣ್ಪನಕ್ಕೆ ಈ ಕ್ಷೇತ್ರದ ಒಂಜಾತ ಕಾರ್ಣಿಕಲು ಸಾಕ್ಷಿ ಆಪುಂಡು. ವೀಕ್ಷಕ ಬಂಧುಳೆ, ಮೂಲೊಂಜಿ ತೂವಡು ನಮ ರೆಂಜಿರು ಪಣಪನವು ದೈವಾರಾಧನದ ಕೊಡಿಯೇಟು ಬಾರಿ ಮಹತ್ವಪೂರ್ಣ ಮರ. ಒಂಜಿ ಬಾರಿ ವಿಶೇಷವಾದ ರೆಂಜಿರದ ಮರಕ್ಕೆ ಐತವೇ ಆಯಿನಂಚಿತ್ತನ ಕಾರಣಿಕ ಉಂಡು. ಅಂಚಿತ್ತಿನ ಒಂಜಿ ರೆಂಜಿರದ ಮರ ತಡಿಟ್ಟು ಬಾರಿ ವಿಶೇಷವಾಯಿನ ಉತ್ತುಬತ್ತಿನ ಕಲ್ಲಡು ದೈವ ಕೊರಗತನಿ ಅಪ್ಪೆ ಕೊರಪೊಲ್ನೊಟ್ಟಿಗೆ ಐತೊಟ್ಟಿಗೆ ಬಾರಿ ವಿಶೇಷವಾದ ಕಾರ್ಣಿಕದ ಸೂತ್ರದ ಗುಳಿಗನೊಟ್ಟಿಗೆ ನಾಗ ಸಾನ್ನಿಧ್ಯ ಪಂಡ ಸರ್ಪ ಸಾನ್ನಿಧ್ಯಡು ಮೂಲ ಮೆರೆಪುನಂಚಿತ್ತನ ಪುಣ್ಯಕ್ಷೇತ್ರ ಮಾತೆರೆಗಲ. ಈ ಕ್ಷೇತ್ರದ ಕೊರಗತನಿಯನ ಅಪ್ಪೆ ಕೊರಪೊಲುನ ಅಂಚನೆ ಬಾರಿ ವಿಶೇಷವಾದ ಕಾರಣಿಕದ ಗುಳಿಗಜ್ಜನ ಅನುಗ್ರಹ ಇಪ್ಪಡೆ ಪಣಪುನ ಪಾತೆರದೊಟ್ಟಿಗೆ ಇನಿತ ದೈವದ ನಡೆ ಕಾರ್ಯಕ್ರಮಗೂ ನಿಗಲ ಮಾತೆರಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದೆ ಒಂದೊಳ್ಳೆ ಮಾತೆರೆಗಳ ಸೊನ್ನೆ.